ಗೈಸ್ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೆಲ್ಲರೂ ಪೂರ ಸೌಖ್ಯನೇ ಅಂಚನೆ ಹುಷಾರುಳ್ಳೆ ಮಸ್ತ್ ದಿನ ಐನಡ್ಕೊಂಡು ಲಾಗ್ ಮಂತಂದುಲ್ಲೆ ಆಲ್ಮೋಸ್ಟ್ ಒಂಜಿ ತಿಂಗಳ ಆಂಡ್ ಲಾಗ್ ಪ್ರಮಾಣ ಪಂತೆ ಅಂಚೆನಿ ಲಾಗ್ ಮಾಡ್ಪಕ್ಕಂದಿತ್ತ ಸ್ಟಾರ್ಟ್ ಮಂತತೆ ಗಂಟೆ ಮುಲ್ಪ 11 ಐಶು ಸ್ಕೂಲ್ ಪೋತಳು ಮಾರ್ನಿಂಗ್ ಪೋತು ಸ್ಕೂಲ್ ಪೋತು ಬುಡುದು ಬರ್ತದೆ ನಾನು ಮಧ್ಯಾಹ್ನ ಪೋತು 1 ಗಂಟೆಲೆ ತವತ್ತನ ಆಂಡಾಲಿನ ಸ್ಕೂಲ್ ಹುಡ್ದು ಅಂಚ ಮಸ್ತ್ ಫ್ರೆಂಡ್ಸ್ ಪುರ ಕಾಲ್ ಮಾಡ್ತದೆ ಮೆಸೇಜ್ ಮಂತ್ ಪುರ ಕೇಳೊಂದಿತ್ತೀರು ದಾಯಿ ಲಾಗ್ ಮಂತ್ ಅಂತ ಇಚ್ಛ ಅಂದೆ ದಾಯಿ ಪಂಡ ಐಶುಗ್ ಮರಣಿ ಸ್ಕೂಲ್ ಸ್ಟಾರ್ಟ್ ಆಯ್ಬೇಕು ಹೆಂಗ್ ಟೈಮೇ ತಿಕ್ಕಿದ್ಜಿ ಮಾರ್ನಿಂಗ್ ಪೋತ ಅಲ್ಲಿನ ಸ್ಕೂಲ್ ಬಿಡ್ತು ಬರೋಡಂಡು ಕೂಡ ಸ್ಕೂಲ್ ಹುಡ್ತಲೆ ಎತ್ತ ಬರೋಡು ಬೊಕ್ಕ ಆಲಕ್ಕೂ ಸ್ಕೂಲ್ ಹುಡ್ದು ಬತ್ತಿ ಬೊಕ್ಕ ಅಲ್ಲೊಟ್ಟಿಗೆ ಚೂರು ಟೈಮ್ಸ್ ಪುರ ಸ್ಪೆಂಡ್ ಮಂತೊಂದು ಇಪ್ಪೊಡಂಡು ದಾಯಿ ಪಂಡ ಅಲ್ಲಿ ಹೊರ್ತಿಯತ್ತ ಮುಲ್ಪ ಜನ ನಾನು ಲಾಗ್ ಪುರ ಮಂತ ನಾವು ಎಟ್ಟೆ ಬಿಸಿ ಆಪೆ ಎಡಿಟ್ ಮಾಡ್ಬಿಡು ಕೆಲವು ಕೆಲಸ ಪುರ ಒಪ್ಪುಂಡು ಅಂಚ ಅಲ್ಲೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ಪರ ಆಪೇತಜಿ ಅವಕ್ಕೋಸ್ಕರ ವೀಡಿಯೋಸ್ ಮಂತೊಂದು ಇಜ್ಜಂಡು ಬೊಕ್ಕ ಚಳಿಲಿತ್ತು ಮಸ್ತ್ ಅಂಚೆ ಚಳಿ ಪುರ ಕಡಿಮೆ ಒಂದು ಬತ್ತನೆ ಈ ಮಂತ್ ಎಂಡ್ ಗಣ್ಣಗ ಚಳಿ ಪುರ ಪೋಪುಂಡು ಬೊಕ್ಕ ಸಮ್ಮರ್ ಸ್ಟಾರ್ಟ್ ಆಪುಂಡು ಒಂದೇ ಒಂಜಿ ರೀಸನ್ ನಾನು ವೀಡಿಯೋಸ್ ಪುರ ಮಂತೊಂದು ಇಜ್ಜಂಡು ಇನ್ನು ಟೈಮ್ ತಿಕ್ಕಂಡು ಅಂಚನೆ ವೀಡಿಯೋ ಸ್ಟಾರ್ಟ್ ಮಾಡ್ತದೆ ಅಂಚನೆ ಏರ್ ಪುರ ನಾಲ್ನ ಸಬ್ಸ್ಕ್ರೈಬ್ ಮಂತ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ ಅಂಚನೆ ಸಪೋರ್ಟ್ ಮಾಡ್ಪುಲೆ ಎಂದಕ್ಕೆ ಏನೊಂದಿಲ್ಲ ಅಂಚನೆ ನನ್ನ ಫ್ರೆಂಡ್ಸ್ನಾಗ ಪುರ ಮೆಸೇಜ್ ಮಂತ್ ಪಣೊಂದಿತ್ತೀರಿ ವೀಡಿಯೋ ಪುರ ಸ್ಟಾಪ್ ಮಾಡ್ಪೊರ್ಚಿ ಫ್ರೀ ಉಪ್ಪುನಾಗಲ್ಲ ವೀಡಿಯೋಸ್ ಪುರ ಪಾಡೊಂದು ಉಪ್ಪೊಂದು ಬಟ್ 3 ಮಂತ್ ಏನು ವೀಡಿಯೋಸ್ ಪುರ ಕಂಟಿನ್ಯೂಸ್ ಪಾಡೊಂದಿತ್ತೆ ಬಟ್ ನಾ ಈ ಒಂಜಿ ತಿಂಗಳ ಟೈಮ್ ಸ್ಟಾಪ್ ಬಂದು ವೀಡಿಯೋಸ್ ಪುರ ಪಾಡ್ನೇನು ಅಂಚ ಪುರ ಈತ್ ಪುರ ಸಪೋರ್ಟ್ ಮಾಡ್ಪಣಾಗ ವೀಡಿಯೋಸ್ ಪುರ ಮಾಡ್ಪಕಂದು ಹೆಂಗೆ ಆವೊಂದಿತ್ತನು ಅಂಚ ನೀನು ವೀಡಿಯೋ ಸ್ಟಾರ್ಟ್ ಮಾಡ್ತದೆ ನಿಕ್ಲಿ ಪುರ ಮಸ್ತ್ ಥ್ಯಾಂಕ್ಸ್ ಈತ್ ಪುರ ಸಪೋರ್ಟ್ ಮಾಡ್ತೊಂದು ಇಪ್ಪಣಿಗೆ ಅಂಚನೆ ನಾಳೆ ಸಪೋರ್ಟ್ ಮಾಡ್ತೊಂದು ಇಪ್ಪಳಿ ಅಂದಕ್ಕೆ ಏನೊಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಮಾತೇರಿಗಳ ಏರ್ ಪುರ ಸಪೋರ್ಟ್ ಮಾಡ್ತೊಂದಿಲ್ಲ ರಕ್ಲಿ ಪೂರ ಥ್ಯಾಂಕ್ ಯು ಸೋ ಮಚ್ ಔಟ್ ಸೈಡ್ ತೂವಳ್ಳಿ ಲಾಯ್ಕದ ದೊಂಬು ಬರೋಂದುಂಡಿತ್ತೆ ಪಂಡ ವಿಂಟರ್ ಮುಗಿಯೊಂದು ಬತ್ತನತ ವಿಂಟರ್ ಪುರ ಇಪ್ಪಣಗೆ ಈತ ದೊಂಬು ಪುರ ಬರೋಂದಿಜ್ಜಂಡೆ ನನ್ನ ಸಮ್ಮರ್ ಸ್ಟಾರ್ಟ್ ಆಪುನು ಮುಲ್ಪ ಲಾಯ್ಕದ ವೆದರ್ ಉಂಡಿತ್ತೆ ದೊಂಬಲೊಂಡು ಅಂತೆ ಮಸ್ತ್ ಚಳಿದಾಲ ಇಜ್ಜಿ ಯಾನಿತ್ತೆ ಮುರ ಇಂಡಿಯನ್ ಮಾರ್ಕೆಟ್ ಎಡ್ತು ಕಾಣತ್ತಿನ ರಡ್ಡು ಕಟ್ಟು ಮೆಂತ್ಯ ಸೊಪ್ಪು ಉಂಡು ಅವೇನು ಕ್ಲೀನ್ ಮಂದಿ ಕಂದು ಕುಳ್ಳುದೆ ಪಂಡ ಅದನ್ನು ಕ್ಲೀನ್ ಮಂದಿ ಇಟ್ನ ಬೊಕ್ಕ ಈಸಿ ಆಪುಂಡು ಪಲ್ಯ ಮನ್ಪುಡಾಗಂದು ಬೈಯಡಂದ ಪಲ್ಯ ಮನ್ಪುಕಂದು ಪಂಡ ದಾಳು ಏನಾದ್ರು ಮಂತನ ಅದೇನು ಚೂರು ಪಲ್ಯ ಮನ್ಪುಡು ಲಾಸ್ಟ್ ತಾರಾಯಿ ಪುರ ಪಾಡ್ನ ಲಾಯ್ಕ್ ಆಪುಡು ಮಸ್ತ್ ಅಂಚ ಅದೇನು ಕ್ಲೀನ್ ಮಂದಿ ಇತ್ತು ಬೊಕ್ಕ ಸ್ಕೂಲ್ ಹೋಪುಣ ಅಂದು ಇತ್ತೆ ಫ್ರೆಶ್ ಉಂಡು ಬೊಕ್ಕ ಮಸ್ತ್ ದಿನದ ನಾವು ಆತು ಫ್ರೆಶ್ ಇಪ್ಪುಜಿ ಚೂರು ಬಾಡ್ದು ಪುರ ಉಪ್ಪುಂಡು ಕ್ಲೀನ್ ಮನ್ಪೆರ ಬೇಲುಂಡು ಮಸ್ತ್ ಪಂಡ ಈತ ತಿಕ್ಕುಜಿ ಕ್ಲೀನ್ ಪುರ ಮಲ್ತನ ಒಂತೆನೆ ತಿಕ್ಕುನು ಬಟ್ ಹೊರಕ್ಕ ಆಪುನು ಪಲ್ಯ ಅಂಚ ರಡ್ಡು ಕಟ್ಟಲ ಕ್ಲೀನ್ ಮಂದಿಕ್ಕಂದು ಒಂಜೆಟಂಡ ಚೂರೆ ಆಪುನು ರಡ್ಡು ಕಟ್ಟಂಡ ಸರಿ ಆಪುನು ಒಂದು ಬಟ್ ಫ್ರೆಶ್ ಉಂಡು ತೋಳಿ ಎತ್ಲ ಹಾಕೊಂಡು ಒಂದು ಎಂಗೆ ಇಷ್ಟ ಮೆಂತ್ಯ ಸೊಪ್ಪು ಜಾಸ್ತಿ ಮಸಾಲ ಪುರ ಆ್ಯಡ್ ಮಾಡ್ಪೆರಿಜ್ಜಿ ಚೂರು ಚೂರು ಕಾಯಿ ಮುಂಚೆ ಪುರ ಪಾಡ್ದು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪುರ ಪಾಡು ಬೊಕ್ಕ ಲಾಸ್ಟ್ ಚೂರು ತಾರಾಯಿ ಪೆರಿದು ಪಾಡ್ನ ಲಾಯ್ಕ್ ಆಪುಂಡು ಅದನ್ನು ಕ್ಲೀನ್ ಮಾಡ್ಬೇಕಂದ್ರೆ ಮಣ್ಣುಂಡು ಮಸ್ತ್ ವಿಂಟರ್ ಟೈಮ್ ಫ್ರೆಶ್ ತಿಕ್ಕೊಂಡು ಇಂಡಿಯನ್ ಮಾರ್ಕೆಟ್ ಪೋಂಡು ಪುರ ತಿಕ್ಕೊಂಡು ಅಂಚ ಮನೆ ಹಸ್ಬೆಂಡ್ ಪೋತಿತ್ತೇರು ಅಂತ ಕಣತಿತ್ತಿರು ಮೆಂತ್ಯ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಪುರ ಕ್ಲೀನ್ ಮಂದಿ ಇತ್ತು ಬೊಕ್ಕ ಸ್ಕೂಲ್ ಪೋದು ಐಶನ್ಲೆ ತವರ್ಕಂದು ಬೊಕ್ಕ ಐಶು ಸ್ಕೂಲ್ ಹಿಡ್ದು ಬತ್ತಿ ಬೊಕ್ಕನ ಕ್ಲೀನ್ ಪುರ ಮನ್ಪೆರ ಆಪುಜಿ ಅಲ್ಲ ಬತ್ತು ಪತ್ತೊಂದು ಒಂಚಿಂಚು ಪುರ ಮಲ್ತೊಂದು ಉಪ್ಪಳು ಅದೇನು ಪುರ ಏನಿತ್ತೆ ಫಸ್ಟಿಗೆ ಮಂದಿ ಇಪ್ಪುನು ಕೊತ್ತಂಬರಿ ಸೊಪ್ಪು ಮುರಾಣಿಯ ಕ್ಲೀನ್ ಮಂದಿ ಇತ್ತೆ ಮಣ್ಣು ತಲೆ ಮಣ್ಣುಂಡು ಯಾನಿ ವೀಡಿಯೋಸ್ ಪುರ ಮಂತೊಂದಿಜ್ಜದ ಐಕೆನ್ನ ಕೆಲವು ಫ್ರೆಂಡ್ಸ್ ಪುರ ದುಮ್ಮದ ಫ್ರೆಂಡ್ಸ್ನಾಗ ಪುರ ಮೆಸೇಜ್ ಮಂತ್ ಕಾಲ್ ಮಂತೊಂದು ಪುರ ಒಳ್ಳೆರು ಅವೇ ನಂಜಿ ಎಮ್ಮೆ ಮಲ್ತು ಎಪ್ಪನ ಯಾಲ್ನಲ್ಲ ರೂಮೇಟ್ ಪಂಡ ಐನು 5 ವರ್ಷ ಅಂಡಿತ್ತೆ ಕಾಂಟ್ಯಾಕ್ಟ್ ಉಂಡು ಮೆಸೇಜ್ ಪುರ ಮಂತದ್ದು ಕಾಲ್ ಪುರ ಕಡಿಮೆ ಅಂಚ ಅಲ್ಲಿ ವಿಯೆಟ್ನಾಮ್ ಉಡುಪ್ಪುನಿ ಯೋಗ ಟೀಚರ್ ಅದು ಅಂಚ ಅಲ್ಲ ಮುರಾಣಿ ಕಾಲ್ ಮಂದಿತ್ತಳು ದಾಯಿ ವೀಡಿಯೋಸ್ ಪುರ ಮಂತೊಂದಿಜ್ಜ ಕೇನ್ಕಂದು ಕಾಲ್ ಮಂತನಿ ಖುಷಿ ಅಂಡು ಪುರ ಪಾತೇರ್ದು ಪುರ ಅಣಗ ವೀಡಿಯೋಸ್ ಪುರ ಮನ್ಪೆರ ಸ್ಟಾರ್ಟ್ ಮಂತ್ಬೇಕನ PUC ಫ್ರೆಂಡ್ಸ್ ಡಿಗ್ರಿ ಫ್ರೆಂಡ್ಸ್ ಪುರ ತಿಕ್ಕೊಂದುಳ್ಳೇರು ಕಾಂಟ್ಯಾಕ್ಟ್ಗೆ ಅಂಚ ಮಸ್ತ್ ಖುಷಿ ಆವೊಂದುಂಡು ಅಂಚ ಕೆಲವು ತಗ್ಲು ಫಸ್ಟ್ಗೆ ಮೆಸೇಜ್ ಮಾಡಿ ಕೇಳೊಂದುಳ್ಳೇರು ಎಂಕ್ಲ ನೆನಪುಂಡ ಅಂದು ನೆನಪು ಮಾತೇರೆಲ್ಲ ಉಂಡು ಅಂಡ ಟೈಮ್ ಇಜ್ಜಿಂದ ಆತೆ ಅಂಚೆ ಟೈಮ್ ತಿಕ್ಕನ ಪುರ ಏನು ಮೆಸೇಜ್ ಮಂತೊಂದು ಉಪ್ಪೆ ಫ್ರೆಂಡ್ಸ್ ನಕ್ಲಿಗೆ ಪುರ ಅಂಚ ಖುಷಿ ಆವೊಂದು ಇಪ್ಪುಂಡು ಕೆಲವು ಪರ ಫ್ರೆಂಡ್ಸ್ ನಕ್ಲು ಕೂಡ ಬತ್ತು ಕಾಂಟ್ಯಾಕ್ಟ್ ತಿಕ್ಕನ ಪುರ ಮಸ್ತ್ ಖುಷಿ ಆಪುಂಡು ಅಂಚ ಕೊಡೆಲ ನಂಜಿ ಡಿಗ್ರಿ ಫ್ರೆಂಡ್ಲ ಮೆಸೇಜ್ ಮಂತಿತ್ತಲ್ಲ ಅಲ್ಲ ಮುಂಬೈ ಉಪ್ಪುನಿ ಅಲ್ಲ ಮೆಸೇಜ್ ಮಂತಿತ್ತಲ್ಲ ವೀಡಿಯೋಸ್ ಮಂತೋದು ಉಪ್ಪು ಸ್ಟಾಪ್ ಮಾಡ್ಪೋರ್ಚಿ ಪಂಡ ಈ 3 ಮಂತ್ಸ್ಗೆ ಮಸ್ತ್ ಭಂಗ ಬತ್ತ ವೀಡಿಯೋಸ್ ಪುರ ಮನ್ಪೆರ ಕೂಡ ಈತ್ ರೀಚ್ ಆತ ಕೂಡ ದಾಯಿ ಸ್ಟಾಪ್ ಮಾಡ್ಪುಣಂದು ಅಪುರ ಕೇಂದ್ರ ನಂಗೆ ವೀಡಿಯೋ ಸ್ಟಾರ್ಟ್ ಮಾಡ್ಬೇಕಂದು ಆವೊಂದುಂಡು ಅವಕ್ಕೋಸ್ಕರ ನೀನು ವೀಡಿಯೋ ಸ್ಟಾರ್ಟ್ ಮಂತನ ಟೈಮ್ ಅಂತೊಂದು ವೀಡಿಯೋ ಸ್ಟಾರ್ಟ್ ಮಂತನ ಅಂಚ ಮಸ್ತ್ ಖುಷಿ ಆಪುಂಡು ಈತ ಪುರ ಫ್ರೆಂಡ್ಸ್ ನಕ್ಲು ಫ್ಯಾಮಿಲಿದಲ್ಲಿ ಪುರ ಸಪೋರ್ಟ್ ಮನ್ಪುನಾಗ ಅದಕ್ಕೆ ಪೂರ ನಿಕ್ಲಿಗೆ ಥ್ಯಾಂಕ್ಸ್ ಏತ್ ಪಂಡ್ಲ ಯಾವುದು ಇಂಚನೆ ಸಪೋರ್ಟ್ ಮಂತದ್ದು ಉಪ್ಪುಲೆಂದು ಕೇಳುವೆ ಕೆಲವೊಂದು ಸಲ ಏನು ಉಪ್ಪುಂಡು ಪಂಡ ಈ ಎಡೆಟ್ ಬೇತೆ ಬೇತೆ ಸೊಪ್ಪು ಉಪ್ಪುಂಡು ಒಂದೆಟ್ ಆತಿಜ್ಜಿ ಕೆಲವು ಸಲ ಕೊತ್ತಂಬರಿ ಸೊಪ್ಪು ಅತ್ತಿ ಪುರ ಮಸ್ತ್ ಮಿಕ್ಸ್ಡ್ ಉಪ್ಪುಂಡು ಅಂಚ ತೂವನಡು ಆಪುಂಡು ಒಂದೆಟ್ಟದಲ್ಲ ಅಂಚದಲ್ಲ ಇಜ್ಜಿ ಕ್ಲೀನ್ ಉಂಡು ಮೆಂತ್ಯ ಸೊಪ್ಪು ಉಪ್ಪುಂಡು ಬಟ್ ಮಣ್ಣು ಉಂಡು ಆತಿ
ನನ್ನ ಸಮ್ಮರ್ಗೆ ಮುಳ್ಪಂದು ಮಸ್ತ್ ದೊಂಬು ಇಪ್ಪಡು ಇತ್ತೇನೆ ಚಳಿ ಮುಗಿಯೋದು ಬತ್ಪಣ ಆತೆ ಅಂಡ ಇತ್ತ ಮಧ್ಯಾಹ್ನ ಮಸ್ತ್ ದೊಂಬು ಉಂಡು ಮಸ್ತ್ ಖಾರ ಉಂಡು ದೊಂಬು ನನ್ನ ಸಮ್ಮರ್ಗೆ ಉಂಡು ನೆಕ್ಸ್ಟ್ ಮಂತ್ ಇರ್ತಕ ಸ್ಟಾರ್ಟ್ ಆಪುಂಡು ಮಸ್ತ್ ದೊಂಬು ಕುಳ್ಳಿಯರ ಪೂಜೆ ಸೆಕೆಟ್ ಊರು ತಲೆ ಕಣೆ ಆಪುಂಡು ತಲೆ ಒಂಜೆಡಿ ಈತದಕ್ಕೆ ಉಪ್ಪುನು ಅವಕ್ಕೆ ಅಡ್ಡದೆ ತಂಡ ಸಮ ಆಪುನು ಒಂಜೆಟನ್ನ ಚೂರೇ ಆಪುನು ಮೆಂತ್ಯ ಸೊಪ್ಪು ಕ್ಲೀನ್ ಮಾಡ್ತಾಂಡು ತೊಲೆ ರಡ್ಡು ಕಟ್ಟಡಿ ಈತೆ ತಿಕ್ಕನಿ ಈತ ದಕ್ಕೆರೆಗೆ ತಿಕ್ಕನು ತೋಳಿ ಒಂದು ಕಡೆ ಆತಲ ಆಯ್ಕಾಪುಜಿ ಅಂಚೆನ್ ಪಾಡುಜಿ ಸೊಪ್ಪು ಮಾತ್ರ ಪಾಡ್ನು ತೊಲೆ ಈತ ದಕ್ಕೆರೆ ತಿಕ್ಕನು ಒಂಜೆಟನ ಈತೆ ಹಾಪುನು ಬೊಕೊಂದು ಕೂಡ ಬೇಯ್ತಾನ ಒಂಜಿ ಈತೆ ಹಾಪುನು ಅಂಚೆ ಅದೆಲ್ಲ ಈತೆ ಕ್ಲೀನ್ ಪುರ ಮಲ್ತದ ಆಂಡು ಬೊಕ್ಕ ಸ್ಕೂಲ್ ಪಾರೆಲ್ಲ ಟೈಮ್ ಆಂಡು ದೆನ್ ಪುರ ಪಾರ್ದ ಸ್ಕೂಲ್ ಪೋದು ಬೊಕ್ಕ ಐಶ್ನ ತೋಜಾಯಿನಿಕ್ಕೆ ತಿಕ್ಕಡು ತೋಳು ಗಂಟೆ 12:15 ಇತ್ತು ಐಶುನ ಸ್ಕೂಲ್ ಉಡ್ತಲೇತ ಬರ್ರಾಗ ಪಿದಾಡ್ತೆ ಅಂಚ ಗೇಟ್ ತಡೆ ಪೋಂದುಲ್ಲೈತೆ ಪೋತು ಐಶನ್ಲೇತ ಬರ್ಪಂದು ಮಧ್ಯಾಹ್ನ ಅಣಗಿತ್ತಂತರ ಚಳಿ ಗಾಳಿ ಪಲಾಪುರ ಬರ್ಪಣತ ಆ ಟೈಪ್ದ ಗಾಳಿ ತುಲೆ ಮರ ಪೂರ ನುಂಗುದು ಪೋತುಂಡು ನನ್ನ ಸಮ್ಮರ್ ಟೈಮ್ ಲಾಯ್ಕ್ ಇಪ್ಪುಂಡು ಗ್ರೀನ್ ಆತು ಒಂದು ಚಳಿ ಆತ ಅಂಚ ಮರ ಪೂರ ಅರ್ತಲೆ ಕಪ್ಪು ಕಪ್ಪಾದ ದಾಲೇಜಿ ರೇಣೇಜಿ ಒಂಜೇಟ್ಲ ಗಾಡಿ ಬತ್ತೇಜಿ ಅಂಚೆನು ಮುಲ್ಪ ಕುಳ್ಳೋ ಅಂತ ಗಾಡಿ ಬತ್ತೆ ಒಕ್ಕ ಗೇಟ್ ಇಡ್ತು ಬಿದಾಯಿ ಓಪನ್ ಅಂದು ವೆದರ್ ಒಂಥರ ಡಿಫ್ರೆಂಟ್ ಉಂಡಿತ್ತೆ ಚಳಿ ಮುಗ್ಗ್ಯಾರಣ ಅಂಚನೆ ಮಾರ್ನಿಂಗ್ ಒಂಜಿ ಮಧ್ಯಾಹ್ನ ಒಂಜಿ ನೈಟ್ ಒಂಜಿ ಈ ಟೈಪ್ದ ವೆದರ್ ಇಪ್ಪುಂಡು ಮುಲ್ಪ ಐತೆ ಯಾಕಡೆ ಮಸ್ತ್ ದೊಂಬಿತ್ತು ನಿತ್ತು ಒಂಥರ ಚಳಿ ಇಲ್ಲತ್ತು ದೊಂಬುಲತ್ತು ಅಂಚಾತಂದು ಗಾಡಿ ಬರ್ತದೆ ಗಾಡಿ ಪೋಂದುಲ್ಲೈತೆ ಅಲ್ಲ ಇಂಡಿಯನ್ ಕಾಂಪ್ಲೆಕ್ಸ್ ಪೋಡು ದಾಡಿ ಪೋಂದುಲ್ಲೈತೆ ಮುಲ್ಪ ಅದು ಪೋಡಿ ಈ ಮಾಲ್ ತಾಪಿಡು ಉಪ್ಪುಣಿ ಅಂಚಾಡಿ ಪೋದು ಅಲ್ಪ ತಗಲಿನ ಕಲೆಕ್ಟ್ ಮಾಡ್ತಾ ಬೊಕ್ಕ ಸ್ಕೂಲ್ ಉಪ್ಪುಣ ಒಂದು ಎಂಕಲ್ ಐಶ್ನ ಡ್ರೈವರ್ ಅಲ್ಪ ಯೂಸ್ ಮಾಡತ್ತೆ ದಿನಕ್ಕೊಂಚಿ ಡ್ರೈವರ್ ಇಪ್ಪಿರ ಅಂಚೆ ಬೇರೆ ಡ್ರೈವರ್ ಥ್ಯಾಂಕ್ ಯು ಬಸ್ ಪೊಯ್ ಎರಡುವರೆಗೆ ವನಸ್ ಮನ್ಪ ಜೆತ್ತಿತ್ತಳು ಅದೇ ಬಾಬಾ ಸ್ಲೀಪ್ ಮಾಡ್ತಾರೀರ ಏನೇ ಪಂಡದ ಕೊರಿಯರಿ ನೀ ಏನೇ ಪಂಡದ ಕೊರಿಯರಿ ಹಾಂ ಈರ್ನ ಟೀಚರ್ ದೂರ ಬತ್ತೀರ ಈರ್ನ ಟೀಚರ್ ದೂರ ಬತ್ತೀರ ಓ ಅಂಚ ಹೊಸ ಟೀಚರ್ ಏನ ಪುದಾರ ಟೀಚರ್ನ ಜಯನ್ ಯಾ ಆಮ್ ತುಯೆ ಹೊಸ ಟೀಚರ್ ಏನ ಪಂಡದ ಕೊರಿಯರ್ ಹೊಸ ಟೀಚರ್ ಏನ ಪಂಡದ ಕೊರಿಯರ್ ಹಾಂ ಓಕೆ ಔಟ್ ಸೈಡ್ಲೆ ತಗೋಯ್ತೀರ ಟೀಚರಿನಿ ಸರಿ ಇಲ್ಲ ಪೊಯ್ಯಿ ಚಲಿ ಪೋಂಡತೆ ಬಾಬಾ ಪೋಂಡಿಜ್ಜಿ ಐಶುನು ಪೋತ ಸ್ಕೂಲ್ ಉಡ್ತಲೆ ತವತ್ತೆ ಅಂಚ ನನ್ನ ಫ್ರೆಶ್ ಅಪ್ ಆವಡು ಬೊಕ ವನಸ್ಸು ಪ್ರಾತನ ಅಲ್ಪನೆ ಸ್ಪೆಗೆಟಿ ತಿಂತಾಳು ಅದ್ರಾಡೋರೆಕ್ಕೆ ವನಸ್ಸು ಕೊರ್ಪಿರಲ್ಪ ಅಂಚ ಜೆತ್ತಿತ್ತಳು ಫೋನಾಗ ಬಾಕ್ಸ್ ಇಟ ಸರಿ ಫಸ್ಟ್ ಫ್ರೆಶ್ ಅಪ್ ಆವಡು ಬಾಬಾ
ಕೈನಾನ ಲೈಟ್ ಫ್ರೂಟ್ಸ್ ಅದೆಲ್ಲ ಕೊರ್ಪೆ ಅಂಚ ತಿಂದಿತ್ತು ಊಳೊಡ್ತು ಪುರ ಬತ್ತು ಜೆಪ್ಪು ಜಲು ಬೊಕ್ಕ ಚೂರು ಔಟ್ ಸೈಡ್ಲೆ ತಗೋಪೆ ಅಂದು ವಾ ನೈಸ್ ನೈಸ್ ಫ್ರೆಶ್ ಅಪ್ ಅವಡತೆ ಬಾಬಾ ಬಕ್ಕೇನು ಫ್ರೂಟ್ಸ್ ತಿನ್ಪಾರು ಹಾಂ ಚಾಕ್ಲೇಟ್ ಬುಕ್ ಐತೆಜ್ಜಿ ಫಸ್ಟ್ ಫ್ರೆಶ್ ಅಪ್ ಅವಡು ಪೆಪ್ಪ ಪಿಗ್ ದ ಸ್ಟೋರಿ ಪನ್ಪಲ್ಲ ಐಶು ಪೆಪ್ಪ ಪಿಗ್ ದ ಸ್ಟೋರಿ ಪನ್ಪೋಳಿಗೆ ಪಲ್ಲೆ ಓಕೆ ಗುಡ್ ಆಲನೆ ಸ್ಟೋರಿ ಬಂಡಲು ಅಲ್ಲಿ ಪೆಪ್ಪ ಪಿಗ್ ಬಂದು ಮಸ್ತ್ ಇಷ್ಟ ಟಿ ವಿ ಇಟ್ಲಾತಿ ಪೆಪ್ಪ ಪಿಗ್ಗೆ ತೂಪುಣ ಆಲನೆ ಒಂಜಿ ಸ್ಟೋರಿ ಪಂಡ ಒಂದಿಪ್ಪಲ್ಲಿ ಅನ್ಕೆ ಬಿಗೊರೊಂದಿಪ್ಪ ಇಲ್ಲೊಂದು ವೀಡಿಯೋ ಮಾಡ್ತೇನೆ ಈಕ್ಲೆ ತೋಚಾರ ಎಂಚ ಒಂದು ಪೋಳಂದು ವೆರಿ ಗುಡ್ ಅವೇ ಐಶನ ಸ್ಟೋರಿ ಸೂಪರ್ ಥ್ಯಾಂಕ್ ಯು ಎಸ್ ಇನ್ನಿತ್ತ ವೀಡಿಯೋ ನೀಡಿಗೆ ಎಂಡ್ ಮನ್ಪೆ ಇನ್ನಿತ್ತ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಸಿ ಇನ್ ನೆಕ್ಸ್ಟ್ ವೀಡಿಯೋ